ಮಲ್ಲ ಮಲ್ಲ ಬಪ್ಪಂಗ ಐತದೆ. ತುಡಲ ಕುಕ್ಕು, ಮಲ್ಲಿಕಾ ಕುಕ್ಕು. 100 ರೂಪಾಯಿ, 100 ರೂಪಾಯಿ ಬಲಿ. ಎಂಕಲೊಂಜಿ ಕುಕ್ಕು ದೇತಲ್ಲ, ಕುಕ್ಕು ರೇಟ್ ಏತ್ ಏತ್ ಕಮ್ಮಿ ಪಂಡ? ಕೆಜಿಗೆ. ಎಷ್ಟು ಯಾಕೆ? ಕೆಜಿಗೆ 200? ಅಲ್ಲಿ 50 ಅಂತ ಹೇಳಿದ್ರು ಕೆಜಿಗೆ. ಎಂಗಲ್ ತೋಲೆ ಒಂಜಿ ಪೇಂಟೆಗ್ ಪೋದು ಕುಕ್ಕು ಕಂತ. ಕುಕ್ಕು ಪಂಡ ಏತ್ this ಕಮ್ಮಿ is ಪಂಡ? ಕಾಲ್ಡ್ ಮಲ್ಲಿಕಾ. ಅಲ್ಪಜ್ಜಿ ಎದುರು ಬರ್ತದೆ. ಏತ್ ಕಮ್ಮಿ ಪಂಡ, 2 ಕೆಜಿಗೆ 200 ರೂಪಾಯಿ. ಮಲ್ಲಿಕಾ ಮಲ್ಲಿಕಾ ತೊಂದು ಇಪ್ಪುನಿ ಪೇಂಟೆಡ್ ಅವೇ ಮಲ್ಲಿಕಾ ಕುಕ್ಕು. ಬಲೆ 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 ಪೋವೆ ಕುಕ್ಕು. ಸುಲತಾ. ಇದಕ್ಕೆ ಮಲ್ಲಿಕಾ ಕುಕ್ಕು ಅಂತ ಹೇಳ್ತಾರೆ. ಸ್ವಲ್ಪ ಮಲ್ಲಿಕನಿಗೆ ಫಂಗಸ್ ಬಂದಿದೆ. ಫಂಗಸ್. ಅಂದಿ ಮಲ್ಲಿಕಾ. ಅವ ಅಂಚನೆ ಮದ್ದಿ ಪೂರ ತೂಂಡ. ಅಂಡ ಒಂಜಿ ಗೊತ್ತೆ ಅಜ್ಜಿ, ಕುಕ್ಕು ಮಲ್ಲಿಕ ದಯ ಪುದರ್ ದೀತೇರು, ಮಲ್ಲಿಕಡು ದಾದುಂಡು ಅಂಚಿನ. ಅದಾಯ ಅದಿ ಪುದಾರ್ ಬೈದನೆ. ಸುಲತಾ ಗೊತ್ತಿಪ್ಪು, ಮಲ್ಲಿಕ ದಾಯ ಪುದಾರ್ ಬೈದನೆ. ತೋರ ಪುಂಡ ಮಲ್ಲಿಕ. ಆ ನಾವು ಎಲೆಂಜೆ ಕುಕ್ಕು ಬರ್ಕೊಂಡು ಉದ್ದದ ಸಪುರದು ತೋರದ ನೋರ ಕುಕ್ಕು ಒಂದು ಮಾತ್ರ ಮಲ್ಲ ಕುಕ್ಕು. ಮಲ್ಲಿಕಾ ಕುಕ್ಕು ತೋರ ಅಂದತ್ತು ಚೀಪೆ ಉಂಡು, ಅಂಡ ಚೋಲಿ ಗಟ್ಟಿ ಆತೆ. ಅಂದ. ಅಕಲ ಮನಸ್ಸು ಚೀಪೆ ಚೀಪೆ ಉಂಡು ಎದುರು. ಎದುರು ಜೋರು ಉಪ್ಪೇರು. ಮಲ್ಲಿಕಾ ಕುಕ್ಕು ಅಕ್ಕಿ. ಗೊತ್ತಾ? ಇಂದ ಚೋಲಿ ಆಸಕೊಂಡು ಕೆಟ್ಟಿನಿ ಮಲ್ಲಿಕನ. ತೋತಪುರಿ ಅಂದು ಅಪ್ಪನ ಇಟ್ಟು ಮಿಕ್ಸ್ ಪಾಡ್ದೇರು ಮಲ್ಲಿಕಾ ತೋತಪುರಿ. ತೋತಾಪುರಿ ಅವಳು ಮೊಕ್ಕೊಂದಿಂಡು ಅವತ್ತು ಅವು ಕಾಯಿ. ಪಪ್ಪ ಗೋರು ಅಂತಂದು ಹತ್ತು ಅಪ್ಪನ ದುತ್ತೆ ಮಲ್ಲಿಕ ಹತ್ತು ಎಕಾ ತಿಂದನ ಮಲ್ಲಿಕ. ನಾನು ಮಲ್ಲಿಕ ಎಲ್ಲಿ ಅದೇ ಕುಕ್ಕು ಮಲ್ಲ ಮಲ್ಲ ಕುಕ್ಕು ಹತ್ತು ಐಟಾಕ್ಲು ಮೂಜಿ ಮಿಕ್ಸ್ ದಿತ್ತಿರು ಗೊತ್ತಾನ? ಮಲ್ಲಿಕಾ, ತೋತಪುರಿ, ಬೊಕ್ಕೊಂಜು ಎರಡು ಮೂಜಿ ಕುಕ್ಕು ದಿತ್ತಿರು. ನಂದು ಮಂಡಳಿನ. ಸುನೀತಾ ಸುಲತಾ ಮೆಗ್ಗಿಯರಿದ್ದೀರ ಅಂಚನೆ ಮಲ್ಲಿಕಾಲ ಚಂದ್ರಿಕಾ. ಅಂಚ ಕೆಂಚೊಂದು ತುಲಿ ಮಸ್ತ್ ಮಲ್ಲ ಕುಕ್ಕು ಮಾತ್ರ. ಇತ್ತೆ ಕುಕ್ಕು ತಿನ್ಪುನಕ್ಲೆ ಆಸೆ ಇತ್ತನಕ್ಲೆಗ್ ಏತಲ ಕಮ್ಮಿ ಉಂಡು ತುಲಿ. ಏತಲ ಕುಕ್ಕು ತಿನ್ನುಲಿ ಪಂಡ ಆತ್ ಕಮ್ಮಿ ಕೆಜಿಗೆ. ಮಸ್ತ್ ಇಡ್ಡು ಚೀಪ ಎಲ್ಲ ಬಾರ್ಸೋದ ಕುಕ್ಕು. ಇತ್ತೆ ಮರಿಯಲಡು ಲೆಕ್ಕ ಜಾಸ್ತಿ ಲೆಕ್ಕ ಅಂದು ತಿನ್ಪುಜರು ಗೊತ್ತುಂಡಿ. ಕುಕ್ಕುಲ ಪೆಲಕ್ಕ ಇಲ್ಲ. ದಾಯ ಪಂಡ ಲೂಸ್ ಮೋಷನ್ ಸ್ಟಾರ್ಟ್ ಆಪುನು. ಅವು ಅಂಚತ್ತು. ದಾಯ ಪಂಡ ಕುಕ್ಕು ರೇಟ್ ಕಮ್ಮಿ ಅತಾ. ಕುಕ್ಕು ರೇಟ್ ರೇಟ್ ಜಾಸ್ತಿ ಆಯ್ತು ನೈಕ್. ಅತ್ತ ಕುಕ್ಕು ರೇಟ್ ಕಮ್ಮಿ ಅನಗ ಜನಕ್ಕೆ ಮಸ್ತ್ ಒಂದು ಪೋಪೆರ. ಅಪ್ಪ ಲೂಸ್ ಮೋಷನ್ ಅವನು ಬರ ಸ್ಟಾರ್ಟ್ ಆಪುನು. ರೇಟ್ ಜಾಸ್ತಿ ಕಾಸ್ಟ್. ಲೆಕ್ಕದ ತಿನ್ನೋಡು. ಪಂಡ ಲೆಕ್ಕ ಲೆಕ್ಕದ ತಿನ್ನೋಡು. ಹಾ, ಕುಕ್ಕುನು ರೇಟ್ ಜಾಸ್ತಿ ಅಂದ್ರೆ ಇತ್ತು ತಿನ್ಪುಜ ನಮ್ಮ. ಕಮ್ಮಿ ಅನ್ನ ಮಸ್ತ್ ಮಸ್ತ್ ಇತ್ತು ಇತ್ತು ತಿನ್ಪುಜನ. ಅಂಚ ಎಡ್ಡೆಂಡತ ಆಲ್ತಲೆ ಕೊರಂಟಲ್ಲಿ ತಗ್ಗಿಯಲ್ಲ ಅಂದ ಬಾರ್ಸಕೊಂಡು ಇತ್ತೆ ಸ್ಟೇಟ್ ಬ್ಯಾಂಕ್ ಪೂರ ಫೈರ್ನ ಏತ್ ಕುಕ್ಕುಲಕ ನಾವು ನಿಕ್ಲೇತು ಆತ್ ಕುಕ್ಕುಂಡು. ಸುಲತ ತೋಲೆ ಹಾಳೈತೆ ಪೂರ ಚೋಲ್ ಎತ್ತುಕೊಂಡು ಅಲ್ಲಿ ಪೆತ್ತದಲ್ಲ ಕಗ್ಗಿಯಲ್ಲ, ಫುಲ್ ಪೆತ್ತದಲ್ಲ ಕಗ್ಗಿಯಲ್ಲ. ನಾವು ಮಲ್ಲಿಕ ಕುಕ್ಕುಂಡತೆ ನಾವು ಚೋಲಿ ನಗ್ಗೇರ್ನ ಪಂಡ ಕೈಪೆದ. ಕೈಪತ್ತು. ಗಟ್ಟಿಲ ಕೈಪೆಲ್ಲ ಅಗ್ಗಿನದು ಕೈ ಅಗ್ಗಿ ಅಂಚ ಗೊತ್ತುಜಿ ನಿಕ್. ಮಲ್ಲಿಕ ಮಲ್ಲಿಕ ಕುಕ್ಕು ಒಂದು ಮಲ್ಲಿಕ ಒಂದು ಒಂದು ಅಂಜ ತೋತ ಒಂದು ಮಲ್ಲಿಕನ ಒಂದು ತೋತಾಪುರಿ ಅಂಗ ತೋತಾಪುರಿ ಇಂದುಲ ತೋತಾಪುರಿ ಕುಕ್ಕು ಅವಲ ತೋತಾಪುರಿ ಹಾಲು ತಿನ್ಪುನಲ್ಲ. ಆಯ್ತಾ, ಚೋಲಿ ಇಂಪುರಿ ಎತ್ತು ಕೊರ್ಪುಣೆ ಆಲಿಗೆ ಅಲ್ಲಿ ಪೆತ್ತದಲ್ಲ ಕಗ್ಗಿ ತುಲೆ. ಈ ಅರ್ಧದ ತೊಂಜಿಂದ. ಯಾನ್ ವೀಡಿಯೋ ತೋಜದ ನಿನ್ನತ ವೀಡಿಯೋ ಅನ್ಪುಣೆ ಅಂಚ.